ನಿರೀಕ್ಷೆ ಮಸ್ತ್ ಎಂಗಲ ಜನಕುಲೆಗಳ ಮಸ್ತ್ ನಿರೀಕ್ಷೆ ಹತ್ತಿನ ಅಂಡ ಎಂಗಲ ಕಾಂಬಿನೇಷನ್ ಇರುತ್ತ ಒಂಚೂರು ಹೆಚ್ಚು ಕಮ್ಮಿ ಆದ್ ಎಂಗಲು ಏಪನೆ ಸುರುತ ಕಂಬಳಡೆ ಮಲ್ಪೋಡು ಇತ್ತಿನವೇನು ಎಂಗಲೆ ಕೊಂಚ ಆಜಿ ಕಂಬಳ ಪೋದು ಇನ್ನು 7ನೇ ಕಂಬಳಡು ಬಹುಮಾನ ತಿಕ್ಕಿನಂಚ ಪೂರ ಇರುಳ ಎಡ್ಡ ರೀತಿಯ ಪಾರ್ವ ಕೊಳಕೆದ ನಲ್ಲೂರು ಬಜೆಗೊಳಿ ಅದರ ಪೂರ ಇರುಳ ಎಡ್ಡ ರೀತಿಯ ಪಾರ್ವ ಅಂಡ ಎಂಕಲೆಗೆ ಇಲ್ಲ ಪಂಡ ಎಂಕಲೆ ಬೋಡುತ್ತಿನ ಕರೆ ಹೆಚ್ಚಿನ ಕಂಬಳಡ್ ತಿಕ್ಕಂದೆ ಎಂಕಲೆಗೆ ನಿರಾಶೆ ಆತ ಪೂರ ತಂಡಲ ಒಗ್ಗಟ್ಟಾದ ಇನಿ ಬಾರಿ ಸೋಕುದು ಬೇಲೆ ಮಲ್ತದೆ ಓಡಾಡ್ಬೇಕು ಇನಿ ಬಯ್ಯ ಮುಟ್ಟ ಆ ಬತ್ತಿನ ಬಂಗಾಕ ದೇವರು ಫಲ ಕೊಡ್ತಿರ್ದೆ ಎಂಗ್ಲಿತ್ತೆ ಪನಂದುಲ್ಲ. ಆತ್ಮೀಯ ವೀಕ್ಷಕರೇ ನಿಖಿಲ್ನ ಸಪೋರ್ಟ್ಗೂ ಉಡಲ್ದಿಂದಿನ ಸೊಲ್ಮೇಲು ಎಂಗ್ಲ ಚಾನೆಲ್ಗೆ ಸಬ್ಸ್ಕ್ರೈಬ್ ಮಲ್ಪಲೆ ನಿಖಿಲ ಸಬ್ಸ್ಕ್ರೈಬ್ ಮಲ್ತನ ನನಾತ ವಿಡಿಯೋ ಮಲ್ಪರೆ ಎಂಗ್ಲ ಉಮೇದ್ ಬರ್ಕೊಂಡು 33ನೇ ವರ್ಷದ ಪುತ್ತೂರದ ಕೋಟಿ ಚೆನ್ನೈ ಜೋಡಕರೆ ಕಂಬಳ ಕುಟ್ಟಡು ಬಳ್ಳದ ಮಲ್ಲ ವಿಭಾಗಡು ಫೈನಲ್ ಪ್ರವೇಶ ಮಲ್ತೇರು ಹತ್ತೂರು ಮನ್ಮಥ ಜಯಶೆಟ್ರನ 2ನೇ ನಂಬರ್ ಇರ್ಲು ಸರ್ ಕಂಗ್ರಾಚುಲೇಷನ್. ಥ್ಯಾಂಕ್ ಯು. ಬಾರಿ ಅದು ವರ್ಷದ ಎರು ಕಟ್ಟೊಂದಿತ್ತಿನಾರು ಈ ವರ್ಷ ಪೆರಪ ರೀ ಎಂಟ್ರಿ ಆಯ್ರು ಈ ಸರ್ತಿ ಪುತ್ತೂರದ ಕಂಬಳ ಫೈನಲ್ ಪ್ರವೇಶ ಮಲ್ತಾರೆ ಎಂಚ ಒಂದು ಎಂಕಲೆ ಪುತ್ತೂರದ ಕಂಬಳ ಒಂಜಿ ಬಾರಿ ಒಂಜಿ ಲಕ್ಕಿ ಚಾರ್ಮ್ ಎಂಕಲು ಲಾಸ್ಟ್ 3 ವರ್ಷ ಇರುಗಿಡದ 3 ವರ್ಷ ಎಲ್ಲ ಎಂಕಲು ಬಲದಿಯಲೇಟ್ ಮೆಡಲ್ ಮಲ್ದ ಅಂಚ ಈ ಸರ್ಲ ಒಂಜಿ ಫೈನಲ್ ಬರ್ತದೆ ಬಾರಿ ಖುಷಿ ಇಟ್ಟ ಉಲ್ಲ ನೆಟ್ ಎಂಕುಲು ಒರಿಯನತ್ ಕಕ್ಕೆಬದ ಜೈ ತುಳುನಾಡು ದಕ್ಕಲು ಪುಣ್ಕೆದಾರಿ ದಕ್ಕಲು ಬೊಕ್ಕ ಮಾಳಕಲ್ಲೇರಿ ದಕ್ಕಲು ಮುಡಾರ್ ಬಜೆಗೋಳಿ ದಕ್ಕಲು ಪೂರ ಜನತ ಬೊಕ್ಕ ಎಂಗಲ್ನ ಬಾರಿ ಮಲ್ಲ ಒಂಜಿ ಮಿತ್ರಕೂಟ ಅಭಿಮಾನಿಲತ್ ಮಿತ್ರಕೂಟ ಉಳ್ಳೇರು ಆಕಲ್ ನೊಟ್ಟಿಂಕ್ಲು ಬಾರಿ ಒಂಜಿ ಹ್ಯಾಪಿ ಆದುಲ್ಲ ಕಂಬೈನ್ಡ್ ಟೀಮ್ ಎಫರ್ಟ್ ಅಂದ ಟೀಮ್ ಪಂಡ ಎಂಕಲನೇ ಟೀಮು ಅಕುಲು ಎಂಕಲ್ ಒಟ್ಟಿಗೆ ಸರ್ ಈ ಸರ್ತಿ ಬಳ್ಳದ ಮಲ್ಲ ವಿಭಾಗದ ಫೈಟ್ ಪಂಡ ಇನಿ ಈರೆಗೊಂಜಿ ಮೆಡ್ಲರ ಬಾಕಿತ್ತನ ಹತ್ತೂರು ತಕ್ಲೆಗೆ ನಿರೀಕ್ಷೆ ಮಸ್ತ್ ಎಂಗಲ ಜನಕುಲೆಗಳ ಮಸ್ತ್ ನಿರೀಕ್ಷೆ ಹತ್ತಿನ ಅಂಡ ಎಂಗಲ ಕಾಂಬಿನೇಷನ್ ಇರುತ್ತ ಒಂಚೂರು ಹೆಚ್ಚು ಕಮ್ಮಿ ಆದ್ ಎಂಗಲು ಏಪನೆ ಸುರುತ ಕಂಬಳಡೆ ಮಲ್ಪೋಡು ಇತ್ತಿನವೇನು ಎಂಗಲೆ ಕೊಂಚ ಆಜಿ ಕಂಬಳ ಪೋದು ಇನ್ನು 7ನೇ ಕಂಬಳಡು ಬಹುಮಾನ ತಿಕ್ಕಿನಂಚ ಮೆಡಲ್ ಮಲ್ತನೆ ಇರುತ್ತೆ ಎಂಗಲ ಮಂಜುಲ ಹೊನ್ನುಲ ಟೀಮ್ ಇಡ್ಬರ ಎಂಚುಂಡು ಸರ್ ಎಫರ್ಟ್ ಮಲ್ಲ ಟೀಮ್ ತೋಜೊಂದುಂಡು ಟೀಮ್ ಎಂಕಲ ದಾಲ ಎಫರ್ಟ್ ಅತ್ ಟೀಮ್ ದಾಕಲನೆ ಎಫರ್ಟ್ ನೆಟ್ ಎಂಕುಲು ಕಂಬಳಗೆ ಡೈರೆಕ್ಟ್ ಬರ್ಪುನು ಏರು ಪತೊಂಬ ಬರ್ಪುನ ಅವೇನು ವ್ಯವಸ್ಥೆ ಮಲ್ಪುನ ಪೂರ ಅಕಲಕುಲು ಭರತ್ ಶೆಟ್ರು ಅರುಣ್ ಶೆಟ್ರು ಬೊಕ್ಕ ಚೇತನ್ರು ಪೂರ ಬೊಕ್ಕ ಬೊಕಲು ಪುನ್ಕ ಜೈ ತುಳುನಾಡು ದಕ್ಕಲು ಪೂರ ಅಕಲನೆ ಪರಿಶ್ರಮ ಎಂಕುಲು ಖಾಲಿ ಒಂಜಿ ಅಕಲೊಟ್ಟು ಉಲ್ಲ. ಬಳ್ಳದ ಮಲ್ಲ ವಿಭಾಗದ ಫೈಟ್ ಬಗ್ಗೆ ಪನ್ಪಣ್ಣ ಈ ಸರ್ತಿ ಮಾತ ಬಿಗಿತ್ತೆ ಇರ್ಲು ಕೊಳಕೆಪ್ಪು ನಲ್ಲೂರು ಬಜಗೊಳಿ ನಂದಳಿಕೆ ಮಿಜಾರ್ ನಿಖಿಲ್ ಫೈಟ್ ಬಗ್ಗೆ ಪನ್ಪಣ್ಣ ಫೈಟ್ ಪೂರ ಇರುಳ ಎಡ್ಡ ರೀತಿಯ ಪಾರ್ವ ಕೊಳಕೆದ ನಲ್ಲೂರು ಬಜಗೊಳಿ ಅದರ ಪೂರ ಇರುಳ ಎಡ್ಡ ರೀತಿಯ ಪಾರ್ವ ಅಂಡ ಎಂಕಲೆಗೆ ಇಲ್ಲ ಪಂಡ ಎಂಕಲೆ ಬೋಡುತ್ತಿನ ಕರೆ ಹೆಚ್ಚಿನ ಕಂಬಳಡ್ ತಿಕ್ಕಂದೆ ಎಂಕಲೆಗೆ ನಿರಾಶೆ ಆತನ ಆತೆ ಕರೆ ಮೈನಸ್ ಆತನ ಆ ಎಂಕಲೆಗೆ ತಿಕ್ಕುನ ಕರೆಟ್ ಎಂಕಲು ನೆಡ್ದುಂಬಲ ಒಂಜಿ ಬಹುಮಾನ ಮಲ್ಪುನಂಚಿನಂಜಿ ನಿರೀಕ್ಷೆ ಎಂಕ್ಲಿತ್ತ ಇನ್ನು ಎರ್ನಲ್ಲಿ ಗಿಡ ಬಾರಾಡಿ ನಟೇಶ್ ಬುಕ್ಕ ಎಂಗಲ ಏರುನು ಪ್ರವೀಣ್ ಕೋಟೆ ಅಂಡ್ರು ಪಲ್ಲೆ ನಟೇಶ್ ಕಂಗ್ರಾಚುಲೇಷನ್ ಪಲ್ಲೆ ಪುತ್ತೂರದ ಕಂಬಳ ಮೆಟ್ಲಾಂಡ್ ಎಂಚ ಒಂದು ಈ ಸರ್ತಿದ ಸುರುತ ಮೆಟ್ಲು ಬಲ್ಲದ ಮಲ್ಲೆ ಅಂದು ಏತು ಖುಷಿ ಆಗುಂಡು ಮಸ್ತ್ ಖುಷಿ ಪುತ್ತೂರದ ಕಂಬಳ ಅರೆಗ್ಲ ಬಾರಿ ಮಲ್ಲ ಒಂಜಿ ಲಕ್ಕಿ ಕರೆ ನಿಖಿಲ ಹೊನ್ನುಗೋ ಪುತ್ತೂರು ದುಂಬುಲ ಮೆಟ್ಲ ಹತ್ತಂಡು ಇನ್ನಿಲ ಮೆಟ್ಲಾಂಡ್ ಪಲ್ಲೆ ಎಂಚ ಒಂದು ಪಂಡ ಪುತ್ತೂರದ ಮಾಲಿಂಗೇಶ್ವರ ನೆನತ್ತೊಂದು ಇಂಕಲ್ನ ಗ್ರಾಮದ ನಮ್ಮ ಐವೇರು ಉಲ್ಲಾಕ್ಲು ನೆನತ್ತೊಂದು ಇಂಕಲ ಒಂದು ಸತತ 2ನೇ ಪ್ರೈಸ್ ಮೂಲು ಪುತ್ತೂರು ಕರಿನ ವರ್ಷ ಎಲ್ಲ ನಾಯ್ರದ ಮಲ್ಲ ವಿಭಾಗದ ಫಸ್ಟ್ ಪ್ರೈಸ್ ಐದು ಈ ವರ್ಷ ಒಟ್ಟು ಪುತ್ತೂರದ ಕಂಬಳ 3 ಪ್ರೈಸ್ ಜೂನಿಯರ್ ವಿಭಾಗದ 3 ಮೆಡಲ್ ಬಂತಂದೆ ನಾಯ್ರದ ಮಲ್ಲ ವಿಭಾಗದ 3 ಮೆಡಲ್ ಬಂತಂದೆ ಈ ಸಲ ಬಲ್ಲದ ಮಲ್ಲ ವಿಭಾಗ ಫೈನಲ್ ಬರ್ತಂದೆ ಅವು ಬಾರಿ ಖುಷಿದ ವಿಷಯ ಎಂಕಲ್ ಒನ್ನುಗು ಆಯ್ತೋಡಿ ಎಂಕಲಿಗೆ ಹತ್ತೂರದ ಟೀಮ್ ದ ಮನ್ಮಥನ ಬಾರಿ ಮಲ್ಲ ಸಪೋರ್ಟ್ ಅದ್ರ ಸಪೋರ್ಟ್ ಹೊಡೆದಾದ ಈ ವರ್ಷ ಎಂಕಲಿಗೆ ಎಂಕಲ್ನ ಹೊನ್ನುಗುಲ ಅಂಚನೆ ಮಂಜುಗುಲ ಸುರುತ ಫೈನಲ್ ಈ ವರ್ಷ ಬಾರಿ ಖುಷಿ ಎಂಕಲ ಟೀಮ್ ದಕ್ಲ ಬಾರಿ ಖುಷಿ ಇಟ್ಟು ಪೂರ ತಂಡಲ ಒಗ್ಗಟ್ಟಾದ ಇನಿ ಬಾರಿ ಸೋಕುದು ಬೇಲೆ ಮಲ್ತದೆ ಓಡಾಡ್ಬೇಕು ಇನಿ ಬಯ್ಯ ಮುಟ್ಟ ಆ ಬತ್ತಿನ ಬಂಗಾಕ ದೇವರು ಫಲ ಕೊಡ್ತಿರ್ದೆ ಎಂಕ್ಲಿತ್ತೆ ಪನಂದುಲ್ಲ ಅಂಚ ಎಂಕಲ ಹೊನ್ನೊಂಜಿ ಸ್ಪೆಷಲ್ ಸಾಧನ ಉಂಡು ಸಬ್ ಜೂನಿಯರ್ ಎಡ್ಲ ಮೆಡ್ಲ್ ಬಂತದೆ ನಾಯ್ರದ ಎಲಿಯ ವಿಭಾಗಡ್ಲ ಮೆಡ್ಲ್ ಬಂತದೆ ನಾಯ್ರದ ಮಲ್ಲ ವಿಭಾಗಡ್ಲ ಮೆಡ್ಲ್ ಬಂತಾರೆ ಅವಳ ಜೂನಿಯರ್ ಅಡಿಪಿನಾಗ ಸೀನಿಯರ್ ಇರ್ತೊಟ್ಟಿಗೆ ಪಾರ್ದ ಮೆಡ್ಲ್ ಬಂತದೆ ಐತೊಟ್ಟಿಗೆ ಬಲ್ಲದ ಎಲಿಯ ವಿಭಾಗಡ್ಲ ಮೆಡ್ಲ್ ಬಂತದೆ ಕರಿನ ವರ್ಷ ನಾಯ್ರದ ಮಲ್ಲ ವಿಭಾಗಡ್ಲ ಮೆಡ್ಲ್ ಬಂತದೆ ಈ ಸರ್ತಿ ಬಲ್ಲದ ಮಲ್ಲ ವಿಭಾಗಡ್ಲ ಫೈನಲ್ ಬೈದೇನೆ 5 ವಿಭಾಗಡ್ಲ ಬಾರಿ ಸೋಕದ ಸಾಧನೆ ಬಂತದೆ ಒಂಜಿ ಸ್ಪೆಷಲ್ ಇರ್ಲು ಎಂಕ್ಲಿ ಯಾನಿ ಈ ಪುರತರು ಪನ್ನದುಲ್ಲ ಅಂಚ ಅವು ಎಂಕ್ಲಿ ಬಾರಿ ಖುಷಿದ ವಿಷಯ ಅಂಚ ಫಸ್ಟ್ ಸೊಲ್ಮೇಲು ಆಯ್ತು ಫೈನಲ್ ಜಪ್ಪಿರ ರೆಡಿ ಒಂದಿಲ್ಲರೆ ಥ್ಯಾಂಕ್ ಯು ಸೋ ಮಚ್ ಬಾತಿರ ಆಲ್ ದಿ ಬೆಸ್ಟ್ ಓಕೆ ಥ್ಯಾಂಕ್ ಯು ಪೂರೇ ಮುಪ್ಪತ್ತೊಂಬತ್ತನೇ ವರ್ಷದ ಪುತ್ತೂರದ ಕೋಟಿ ಚೆನ್ನೈ ಜೋಡುಗಾರ ಕಂಬಳ ಕೊಟ್ಟಾಡು ಬಳ್ಳದ ಮಲ್ಲ ವಿಭಾಗಡು 1ನೇ ಬಹುಮಾನದ ತೀರ್ಪು ಪಡಿತಾರೆ ಹತ್ತೂರು ಮನ್ಮಥ ಜಯಶೆಟ್ರನ 2ನೇ ನಂಬರ್ ಇರಲು ಸರ್ ಕಂಗ್ರಾಚುಲೇಷನ್ ಈ ಸರ್ತಿ ಸುರುತ ಬಹುಮಾನ ಥ್ಯಾಂಕ್ ಯು ಬಾರಿ ಖುಷಿ ಆವೊಂದುಂಡು ಎಂಗಲ ವಿಷ್ಣುಮೂರ್ತಿ ದೇವರ್ಲ ಈ ಮಾಲಿಂಗೇಶ್ವರ ದೇವರ್ಲ ಎಂಕಲಿಗೆ ಈ ಪರಿಸ್ಥಿತಿ ಈ ಸ್ಟೇಜಿಗೆ ಕಂದು ಕುಲ್ಲ
ಅಂಚೆ ಪೂರ ಎಂಕಲ್ಲ ಟೀಮ್ ದಕ್ಕಲೆಗೆ ಪೂರ ಜನಕ್ಲ ಈ ಬಹು ಒಂದು ಪ್ರೈಸ್ ಅಕಲೆ ಸಂದುಂಡು ಪುತ್ತೂರ್ದ ಕಂಬಳ ಬಾರಿ ಒಂಜಿ ಲಕ್ಕಿದ ಎಂಗಲು ದುಮ್ಮುಲ ಜೂನಿಯರ್ ಡಿಪ್ನ 3 ವರ್ಷ ಎಂಗಲು ಮೂಲ ಪ್ರೈಸ್ ಪತ್ತೊಂದೆ ಹೋತ ಅಂಚೆನೆ ಈ ಸರ್ಲ ಬಾರಿ ಒಂಜಿ ಎಡ್ಡೆ ಕೈದ್ ಮಲ್ತ ಬಕ್ಕ ಸುರುಕು ಕಟ್ಟಿದ್ರು ಆಗ್ತದೆ ಕೈದು ಮಾಲ್ತಿ ಬಕ್ಕ ಈ ವರ್ಷ ಸುರುಗು ಸೀನಿಯರ್ ದೇವರು ಕಟ್ಟಿನಿ ಅಂಚಾದ ಎಂಗಲ್ಲ ಟೀಮು ಮಾಳಕಲ್ಲೇರಿ ಮುಡಾರ ಬಜುಗಳಿ ಬೊಕ್ಕ ಕುಣ್ಕೆದಡಿ ಅಂಚ ಉದ್ಯಾವರ ಪೊನ್ನೆ ಪೂರ ಒಟ್ಟಾದ ಎಂಗಲ್ಲ ಆಕುಲು ಪೂರ ನಮ್ಮರೊಟ್ಟು ಮುಂದೆ ಕೊರದು ಈ ಸ್ಟೇಜಿಗೆ ಅಂತೂ ಅಂತ ಕಂಗ್ರಾಚುಲೇಷನ್ ಆಲ್ ದಿ ಬೆಸ್ಟ್ ಎಂಗೆ ಬಾರಿ ಖುಷಿ ಅವನಿ ಫಸ್ಟ್ ಪಾಡಿ ಇರಿಗೆ ತುಮೇತ್ ಕಂಬ್ಲಗ್ ಮಸ್ತ್ ಮಸ್ತ್ ಮಾತ ಕಂಬ್ಲಗ್ಲ ಬರ್ಪಾರು ಹಾಜರ್ ಕೋನ್ ಊಟ ಪಾರ್ವಿ ಓಕೆ ಸರ್ ಥ್ಯಾಂಕ್ ಯು ಆಲ್ ದಿ ಬೆಸ್ಟ್